ಸರ್ ಬಂಡೇರು ಸರ್ ನಾ ಒಂಜಿ ಪುದರ್ದ ಎದುರು ನಟಲ್ಲ ಆಡ ಆಪುಂಡು ಬಂದು ಬಟ್ ನನ್ನ ದುಂಬುದ ದಿನಕ್ಕೆ ಎನ್ನಲೆ ಕಡೆ ಆರೋಜಿ ತುಳು ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ಪೇರ್ ಬಂದ ಹೆಂಗ್ ತೋಜುನ ಅಂಚ ಅಂಚ ಪಾತೆರ್ನಾಗ ರಪ್ಪ ಸ್ಟೇಜ್ ಬಿಡ್ದು ಬೋಪೇರೆ ಸುಮಾರು ಸತಿ ಬೈದೇರೆ ಪ್ರಪೋಸಲ್ ಮಲ್ಲೇಜಿ ನಿನ್ನ ಡೈಲಾಗ್ ಇದೀನಲ್ಲ ಮಲ್ಲೇಜಿ ಬತ್ತ ದೀಪ ಹೊತ್ತ ಸೀದ ಬೋಪೆ ಅನ್ಬೇರ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲೆ ಕೊಂಚ ಮಲ್ಲ ವೇದಿಕೆ ನಮ್ಮ ಊರ್ದ ಜಾತ್ರೆ ನಮ್ಮ ಭಾಷೆದ ಒಂಜಿ ಮಲ್ಲ ಸಂಸ್ಕೃತಿ ಪಂಡ ಅವು ಪಿಲಿನಲಿಕೆ ದು ಗರ್ದಡ್ ಅವೊಂದುಂಡು ಪನ್ನಗ ಐತ ಬಗ್ಗೆ ಪನಿಯರ ದಾಲ ಒರಿದಿಜಿ ನನ್ನ ಅವು ಖಾಲಿ ಪ್ರತ್ಯಕ್ಷ ಸಾಕ್ಷಿ ಮೂಲದಾದ ಅವೊಂದುಂಡ ಅಂದ್ ಸೊ ಸರ್ ಯಾನ್ ಚಾನ್ಸ್ ಬರ್ತೀನತ್ತೆ ಎನ್ನೊಟ್ಟಿಗೆ ರಾಹುಲ್ ಅಮೀನುಲ್ಲೇರು ಡೈರೆಕ್ಟರ್ ಸೊ ಎಂಗ್ಲ ಇಡೀ ತಂಡ ಸೇರಿದು ಅವೇನೊಂಜಿ ಎನ್ನದು ಶಾಸಕಿಯರು ಒಂಜಿ ಬತ್ತದ ಕಾರ್ಯಕ್ರಮ ಒಂಜಿ ದೀಪ ಹೊತ್ತಾವಡು ಒಂದು ಬಂದು ತೋಜುಂಡು ಎಂಕಲು ಒಂದು ಬಂದು ಅಂಚಿನ ಒಂಜಿ ಮಲ್ತ ಐತೊಟ್ಟಿಗೆ ಎಂಕಲ ಡಿಸ್ಟ್ರಿಬ್ಯೂಟರ್ ಉಲ್ಲೇರು ಸಚಿನ್ ಎಸ್ ಐತ್ ಒಟ್ಟಿಗೆ ಎಂಗ್ಲ ಹೀರೋಯಿನ್ ತುಳುನಾಡ ಕ್ರಶ್ ಸಮತಾ ಅಮೀನ್ಲ ಉಲ್ಲೇರು ಸೊ ನಮ್ಮ ರಿಲೀಸ್ ಡೇಟ್ ದಾದ ಸೊ ಎಂಗ್ಲೆ ದೀಪಾವಳಿ ಬಂದಿತ್ತು ಆಡ ಕಾರಣಾಂತರ ಎಂಗ್ಲಿಗೆ ಆನಿ ರಿಲೀಸ್ ಮಲ್ಪರ ಒಂಜಿ ಮಲ್ಲ ವೇದಿಕೆ ತೆಗೆದನು ಅಂಚೆ ಅದು ಓಪನ್ ಆದ ಪಂದ್ ಬುಡ್ಕಾನ್ ಬಂದು ಸೊ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾದ ಉಂಡ ಸೊ ಜಾನ್ವರಿಗೆ ರಿಲೀಸ್ ಆವೊಂದುಂಡು ಸೊ ಅಂಚ 2025 ಬರೋದಲ್ಲ ಐತ ಒಟ್ಟುಗು ಪಿಲಿತ ಒಟ್ಟುಗು ಬಾರಿ ವಿಶೇಷವಾದ ಸರ್ನ ಒಟ್ಟಿಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಡ್ ಎದೂರು ನಮ್ಮ ಜರ್ಜ್ ಕುಲೋಂದೇರ್ ನವನೀತ್ ಶೆಟ್ರ್ ಸೊ ಆರ್ಲ ಬಣ್ಣ ಬಾರ್ದೇರ್ ಈ ಸತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಟ್ಟುಗು ಸಂಚ ಬಾರಿ ಖುಷಿ ಆಪು ನವನೀತನ್ನೇ ನಮ್ಮ ಸಿನಿಮಾಡ್ ಉಲ್ಲೇರನ್ ಬಂದ್ ಐತ ಒಟ್ಟಿಗೆ ನನೊಂಜಿ ಜರ್ಜ್ ಉಲ್ಲೇರ್ ಆಲ್ ದ ವೇ ಫ್ರಮ್ ದುಬೈ ಗಿರೀಶ್ ನಾರಾಯಣ್ ಆರ್ಲ ಎಂಗ್ಲೊಟ್ಟಿಗೆ ಬಣ್ಣ ಬಾರ್ದೇರ್ ಈ ಸತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಸೊ ಐತ ಒಟ್ಟುಗು ಮೂಲು MC ಮಲ್ತೊಂದಿತ್ತೇರು ನಿತೇಶ್ ಯಕ್ಕಾರ್ ಉಲ್ಲೇರು ಆರ್ಲ ಉಲ್ಲೇರು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ನನಗೆ ಎಲ್ಲ ಬುಡ್ದು ಹೋತುಂಡು ರಾಹುಲ್ ಸಾಧಾರಣ ಮಾತ ಫ್ಯಾಮಿಲಿ ದಾಖಲ್ ಸೇರ್ದೆ ಎಂಗಲ್ ಮಲ್ದ ಸಂಚಾದ ಈ ಒಂದು ವೇದಿಕೆ ಕೊರ್ನೆಗ ಸೊಲ್ಮೆಸನ್ ನಾವುದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಸಿನಿಮಾ ತೂಲೆ ಅಂಚನೆ ಇನಿತ ಪಿಲಿ ಪರ್ಬದಾದ ಅದ್ದೂರಿಯಾದ ಅವಡ್ ಒಂಜಿ ಶಾಸಕರಿಗೆ ಅಂಚನೆ ಅರ್ನ ಸಂಘ ಮಿತ್ರರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದ್ ವಿನಂತಿ ಮಲ್ತೊಂದಲ್ಲ ಸೊಲ್ಮೆಲು ಸೊ ವಿನೀತ್ ಇರ್ನ ಚಿತ್ರಗ ಮಾತಾಡಿತಿದ್ದ ಸಕ್ಸಸ್ ತಿಕ್ಕಡು ಪನ್ಪುನ ನಮ್ಮ ಮಾತೆರಲ್ಲ ಆಶಯ ಅಂಚನೆ ಒಂಜಿ ರಡ್ಡು ಶಬ್ದ ನಮ್ಮ ತುಳುನಾಡ್ದ ಕ್ರಶ್ ಸಮತಾ ಅಮೀನ್ ಪಾತ್ರಡು ನಿಕಲ ಮಾತೆರಲ್ಲ ಜೋರಾಯಿನ ಚಪ್ಪಾಳೆ ತುಳುನಾಡ್ದ ಕ್ರಶ್ ಸಮತಾ ಅಮೀನ್ ಬ್ಯಾಕ್ ಟು ಬ್ಯಾಕ್ ಪಿಕ್ಚರ್ ಆಕ್ಟ್ ಮಂತೊಂದುಲ್ಲೆರು ನಮಸ್ಕಾರ ಮಾತೆರೆಗ್ಲ ಮಸ್ತ್ ಖುಷಿ ಅವನೊಂದು ಮುಲ್ ಬತ್ತದ ಈತ್ ಜನಸಂಖ್ಯಾ ತೂದು ನಮ್ಮ ಅತಿಥಿ ಗಣ್ಯರು ಮಾತೆರ್ಲ ಒಲ್ಲೇರು ಒಂದು ತಪ್ಪ ಒಂದು ಕುಡ್ಲದ ಮಲ್ಲ ಪಿಲಿ ಪರ್ಬ ಓಲ ಉಂಡ್ ಪಂಡ ಅವಳು ಮೂಲೆ ಪಂಡ್ ಅಂಚ ಪಿಲಿನಲ್ಲಿಕ್ಕ ಪಂಡ ಮಸ್ತ್ ಇಷ್ಟ ತೂವಾರೆ ಯಾನ್ ಬಾಂಬೆ ಉಪ್ಪುನು ಅಂಚ ತೂವಾರೆ ತಿಕ್ಕುಜಿ ಬಟ್ ನೀ ಮೂಲ್ ಬತ್ ಮಸ್ತ್ ಖುಷಿ ಆಂಡ್ ಅಂಚನತ ಕಾರಣ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ 2024 ನತ ಪಿಲ್ಲರ್ಸ್ ನಮ್ಮ ವೇದವ್ಯಾಸ್ ಸರ್ ನಮ್ಮ ಜಗದೀಶ್ ಕದ್ರಿ ನಮ್ಮ ಜಗ್ಗೇರ್ ಅಂಚನೆ ಮಾತ ಇಡೀ ತಂಡಾಗ ಎಂಕ್ಲಿಗೆ ಈ ವೇದಿಕೆ ಎಡ್ಲೆತ್ತಿದ್ದು ಈತ್ ಗೌರವ ಕೊರ್ಗು ನಮ್ಮ ಇಡೀ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಪರವಾದಿ ಅಂತಾರೆ ತಗ ಸೋಲ್ ಮೆಲು ಸಂದಾವೆ ಒಂದು ಆಶೀರ್ವಾದ ಏಪಾಲ ಉಪ್ಪಟ್ಪಣೆ ಅನ್ನಿಕಳ ಮಾತಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್.